ಆ ವಾಟ್ಸ್ಆಪ್ ಗ್ರೂಪ್ ಅಡ್ಮಿನ್ ಏರು, ಐತ ಫ್ರೆಂಡ್ ಏರು, ಐತ ಜೀವನ. ಗೋಪುರೋಡು ವಿಡಿಯೋ ಅಂದು ಕಲ್ಪುನ ಜನ. ಕಲ್ಪನೆ ಜನ, ಬಾರಿ ಜನ. ಆಯ್ ನಿಮ್ಗೆ. Hi guys, welcome back to my YouTube channel. ಯಾನ್ ಯಾನ್ ನಮ್ಮಲಿತ್ತೆ ಪೊಲಿ ಜೊತೆ ಪೋಂದಿಲ್ಲ ಅಂಚ ಕಬಕಡ್ ಅಂಚತೆ ಪೋಂದಿಲ್ಲ. ಯಾನ್ ನಮ್ಮ ಅಮ್ಮ ಐತೆ ಮಿತ್ತು ಬೈರೆ ಅಂಚತೆ ಇಲ್ಲದ ಬಿದಾಡಿಯ ಬರೀ ಪುದರ್ಕೈತೆ ಅಲ್ಪದ ಲಾಗ್ ಬರೋ ತೂಪ ಬರೀ ಪುದರ್ಕ. ತೋಜ್ ಯಾಲಮ್ಮಲ್ಲ ಪೋಪುನು ಕಬಕ ಪೊಲಿ ಜಾತ್ರೆ. ಹಾಂ. ಇದು ಪೂರ ಒಂಜೇ ಕಲರ್ ಒಂದು ಅವು ಅಡಿಗದೆ ಕರೆಂಟ್ ಇತ್ತ ಜೋಕ್ಲಿಗೆ ಇಂಜಿನ ಶಬ್ದಾಲ ಕರೆಂಟ್ ಉಂಟು. ಎಟ್ಟೆ ಸ್ಪರ್ಶ ಕೊಡ್ಲೇ ಬಂತಾರೆ. ಇಂಜನೆ ಮಾತಾಡೋದಿಗೆ ಬಾಲೆ ಉಪ್ಪಚ್ಚಿ ಮಗ ಉಪ್ಪಚ್ಚಿ ಅವೇ ಇಂಜನೇ ಬಂದ ಅಪ್ಪೆ ಬಾಲೆ ಇಲ್ಲಿ ಪರಸ್ಪರ ಇಲ್ಲ ಅಲ್ಲಿ ಅಮ್ಮೆ ಕುಂಚಿನಿ ಮಗಳು ಡ್ಯಾನ್ಸ್ ಮಾಡಿ ಶುರು ಇತ್ತೆ ಕೆಲವು ಡ್ಯಾನ್ಸ್ ಶುರು ಆಗ್ತದೆ ಇಂಜೆ. ವೇದಿಕೆಗೆ ಬರ್ತಾರ ಏಪ ಪಂಡದೇ ಕಾಣಪಡು ಪಂಡದಾನೆ ಅప్పుడు ಪ್ರೈಮರಿ ದಿಪ್ಪುನ ಗಂಡೆ వచ్చేది. ಹೈಸ್ಕೂಲ್ ಕಾಲೇಜ್ಗೆ ಬರ್ತಾರప్పుడు ಇನಿತ ಜೋಕುಂಡ ವಾಟ್ಸ್ಆಪ್ ಗ್ರೂಪ್ ಇತ್ತು. ಗ್ರೂಪ್ ಡಿಜಾನ್ ಭಾರಿ ಕಮ್ಮಿ. ಆ ವಾಟ್ಸ್ಆಪ್ ಗ್ರೂಪ್ ಅಡ್ಮಿನ್ ಏರು, ಐತ ಫ್ರೆಂಡ್ ಏರು, ಐತ ನೋಟ್ಸೇ ಬರೋದುಂಡ, ಬೇಟೆದಾರ ಬರೋದುಂಡ. ಹತ್ತು ಸುಳ್ಳು ಬಣ್ಣದ ಒಡೆಯಣ್ಣ ಹೋಗುದಿಲ್ಲ. ಆ ಭಾಗದ ಫ್ರೆಂಡೇ ಎಲ್ಲ ಎನ್ನ ಜೀವನದ ಭಾಗದ ಎಂಡಿಗೆ ಕಾರಣ ಒಂದು ಆಲೋಚನೆ ಮಾಡ್ಪಂದೆ ಬಲ್ಲ ಗುವೆಲ ವಿಷಯ ಗಿರಿತ ಲೆಕ್ಕ ಸಾಂಕದ ಮಲ್ಲ ಜೋಗುಲು ಹೊರಾಣಿ ಕೊಡಿ అయిన ಬೇನಾಪುಡಿಗೆ ಬಾಲಕೃಷ್ಣ ಒಕ್ಕ ಅಪ್ಪಗೆ ಸಮಾಧಾನ ಪಡಿಯಪ್ಪ. ಬಾಲೆ ಮನತು ಪೋನಾಗ, ಪರತೊಂದು ಪೋನಾಗ, ನಾಲ್ಗಾರ ಪೋನಾಗ, ಕೈ ಬಂದು ನಡಪೋನಾಗ, ಕೊಂಜ ಪಾತೆರ್ನಾಗ ಅಪ್ಪಗೆ ಪೂರ ಮರತು ಹೋಗ್ಬೋದು. ಐದು ಬಾಲ್ಯ ಮಗು ನಿಖಲ ಅಪ್ಪ ಮಗ ಸಮಾಧಾನ ಮಲ್ಪಲೆ. ಜವನಾಟಿಗೆ ಕೊರ್ನೆ, ಬೆಚ್ಚ ಬೆಚ್ಚ ಕೊರ್ನೆ, ತಾಕತ್ತು ಕೊರ್ನೆ, ಪೆಟ್ಟು ಮಲ್ತಾರೆ. ಡ್ರಗ್ಸ್ ಗಾಂಜಾக்கு ಪ್ರೀತಿ ಪ್ರೇಮ ಬಾಯ್ ಫ್ರೆಂಡ್ ಗರ್ಲ್ ಫ್ರೆಂಡ್ ಅಂತ ಪೋಯರದ್ದು ಬದುಕು ಕಟ್ಟೋಣಿಯರೆ. ಒರುವರುಡೆ ಬೆಲ್ಲ ಮಗ ವಾವೇಲಾವು ಸಂಪಾದನೆ ಮಲ್ಪು. ನನ್ನವರ ಇಲ್ಲಿ ಉಂಡು ನಂಜಿ ಮಸಾಲ ಮಲ್ಪನದ್ದು ಈಗಲ ಒಂದು ಶೋಕದ ಇಲ್ಲಿ ಕಟ್ಟು ಈಗಲ ಅಪ್ಪ ಅಮ್ಮನ ಗುಳ್ಳಾಲ ಕಡೆಯತ್ತ ಮತ್ತು ಅಗ್ಲಿ ತೂದಾಕಲ್ನ ಆಶೀರ್ವಾದ ದೆತ್ತನು ತಾಕತ್ತು ಉಂಡು. ಈಶ್ವರ ಮಲ್ಪ ನಂಚಿನ, ರವಿ ಕಡಪಾಡಿ ನಂಚಿನ ಅನೇಕ ಜನ ಜವಣಿಯರು ನಮ್ಮ ತುಳುನಾಡಿನಲ್ಲಿ ಎಟ್ಟೆ ಬೇಲೆ ಮಲ್ತದು, ವೇದಿಕೆಗೆ ಎತ್ತದು ಉಂತುದು ಮಾಲೆ ಪಾಡನ ಬೇಲೆ ಮಲ್ಪಡಕ್ಕಂದ್ರೆ ಡ್ರಗ್ಸ್ ಗಾಂಜಾ ಬಾಯ್ ಫ್ರೆಂಡ್ ಪ್ರೀತಿ ಪ್ರೇಮ ಅಂತ ಹೋದು ಜತ್ತುದು ಮಾಲೆ ಪಾಡನಂಚಿನ ಬೇಲೆನು ವಾಯಿಲ್ಲಲ್ಲ ಜವಣಿರ್ಲ ಜವನಿರ್ಲ ಮತ್ತಿಸಿನಾಟ ಅವು ನಿಜವಾಯಿನಂಚಿನ ಲಕ್ಷ್ಮೀ ವೆಂಕಟರಮಣ ಮಲ್ಪನ ರಥೋತ್ಸವ. ಅದಕ್ಕೋಸ್ಕರ ನಮ್ಮ ಕಲೆನ ನಮ್ಮ ಒರಿತೋರು ಎಟ್ಟೆ ಕಲೆ ನಮ್ಮ ಜೋಕ್ಲೆ ಕಲ್ಪವಡತ್ತಂದ್ರೆ ಸಮಾಧಾನ ಮಲ್ಪೋಡ. ಟಿಕೆಟ್ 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 ಲೆಕ್ಕ ಜೀವನ. ಅವು ಲಾಸ್ಟ್ 14 17 ವರ್ಷ ಅನ್ನಾಗ ಬಾಲೆದಾನ ಇಂಚ ಮಲ್ಪುಡು, ಬಾಲೆದಾನ ಡಲ್ ಉಂಡು ಬೊಕ ನಮ್ಮ ಹೋಗ್ಬಿಡಿ ನಿಮಿಷ. ಇದು ಈ ಗೌರವ ನಮ್ಮ. ಆಗಮಿಸಿದೆ. ಆದಷ್ಟು ಹೆಚ್ಚಿನ ಬಿಟ್ಟಲ್ಲಿ ಆ ಒಂದು ಆಶಯ ಭಗವಂತರು ಆದಷ್ಟು ಹೆಚ್ಚಿನ ಸಂಖ್ಯೆಯಲ್ಲಿ ಆ ಲಡ್ಡು. ಅದೇ ರೀತಿ ಮಂಗಳಾರತಿ, ಮಂಗಳ ಪ್ರದಕ್ಷಿಣೆ, ಮಹಾಮಂಗಳಾರತಿ ನಡೆಯುತ್ತಿದೆ. ವಿಜೃಂಭಣೆಯ ನೇಮೋತ್ಸವ ನಾಳೆಯ ದಿನ ನಡೆಯುತ್ತಿದೆ. ಅದಕ್ಕಾಗಿ ವಿನಂತಿಯನ್ನು ಮಾಡ್ತಾ ನೀವು ನೋಂದಾಯಿಸಿಕೊಳ್ಳಿ. ದೇವರ ರಥೋತ್ಸವ ನಡೆದು ಆ ಬಳಿಕ ದೇವರಿಗೆ ಸಮರ್ಪಣೆ ಮಾಡಿದ ಈ ಹರಾಜು ಮಾಡಲಿಕ್ಕೆ ಆದಷ್ಟು ಹೆಚ್ಚಿನ ಸಂಖ್ಯೆಯಲ್ಲಿ ಭಗವತ್ ಆ ಒಂದು ಲಡ್ಡು ಹರಾಜಿನಲ್ಲಿ ಪಾಲ್ಗೊಂಡು ಮುಂದಿನ ದಿನ ಕ್ಷೇತ್ರದ ಬ್ರಹ್ಮ ಕಲಶೋತ್ಸವ ನಡೆಯುವ ಸಂದರ್ಭದಲ್ಲಿ ಆರ್ಥಿಕ ಪರಿಸ್ಥಿತಿ ವ್ಯವಸ್ಥೆಗೆ ನೀವು ಪೂರ್ಣ ರೀತಿಯ ಸಹಕಾರ ಎಂದು ವಿನಂತಿಯನ್ನು ಮಾಡ್ತಾ ಇದ್ದೇನೆ. ಗೋವಿಂದನ್ನೇ ಗೋವಿಂದ. ಕೋಟೆ ಲಕ್ಷ್ಮೀ ವೆಂಕಟರಮಣ ದೇವರ ಪಾದಾರವಿಂದಕ್ಕೆ ಗೋವಿಂದನ್ನೇ ಗೋವಿಂದ, ಗೋವಿಂದನ್ನೇ ಗೋವಿಂದ, ಗೋವಿಂದನ್ನೇ ಗೋವಿಂದ. ಅಲ್ಲಿ ರಚನೆ ಮಾಡ್ತಾ ಇದ್ದೇವೆ. ಕೋಟೆ ಲಕ್ಷ್ಮೀ ವೆಂಕಟರಮಣ ದೇವರ ಪಾದಾರವಿಂದಕ್ಕೆ ಗೋವಿಂದನ್ನೇ ಗೋವಿಂದ, ಗೋವಿಂದನ್ನೇ ಗೋವಿಂದ, ಗೋವಿಂದನ್ನೇ ಗೋವಿಂದ. ದೇವರ ಪಾದಾರವಿಂದಕ್ಕೆ ಗೋವಿಂದನ್ನೇ ಗೋವಿಂದ, ಗೋವಿಂದನ್ನೇ ಗೋವಿಂದ, ಗೋವಿಂದನ್ನೇ ಗೋವಿಂದ. ದೇವರನ್ನ ದೇವರಿಗೆ ನೈವೇದ್ಯ ರೂಪಗಳು ಅರ್ಪಣೆ ಮಂತ್ರನ ಆ ಲಡ್ಡನ್ನು ನಾವು ಹರಾಜು ಮಂತ್ರಗಳು ಭಗವದ್ ಭಕ್ತರೇ ಆಯ್ನಾಥ ಹೆಚ್ಚಿನ ಸಂಖ್ಯೆ ಆ ಒಂದು ಲಡ್ಡು ಹರಾಜುಗಳು ಪಾಲು ಪಡೆದು ಕ್ಷೇತ್ರದ ಬ್ರಹ್ಮ ಕಲಶೋತ್ಸವದ ಆ ಒಂದು ವ್ಯವಸ್ಥೆಗೆ ಆರ್ಥಿಕ ವ್ಯವಸ್ಥೆ ಕ್ರೋಢೀಕರಣ ಮಂತ್ರಿಟ್ಟು ನಿಮ್ಮ ಪೂರಕರ ಕೈ ಜೋಡಿಸಲು ಬಂದದ್ದು ವಿನಂತಿ ಮಂತ್ರದಿಲ್ಲ. ಗೋಪುರೋಡು ವಿಡಿಯೋ ಉಲ್ಲೇರು ಗೊತ್ತುಜಿಗೆ ಸೆಟ್ಟಿಂಗ್ ಕಲ್ತೊಂದು ಇಪ್ಪುಣ ಆತಿ ಕಲ್ಪುನ ಜನ. ಕಲ್ಪನ ಜನ, ಬಾರಿ ಜನ. ಆಯ್ತು ಮುಗಿ. ಫೈನಲಿ ಇಲ್ಲಡೆ ರೀಚ್ ಆಯ. ರೀಚ್ ಆದಿ ರೀಚ್ ಆಯ್ನೆ ಆತಿ. ರೀಚ್ ಆದಿತ್ತೆ ಡ್ರೆಸ್ ಮಲ್ಕೊಡಿ ಚಿತ್ತೆ. ನನ್ನ ಈ ಲಾಗ್ ನೆಂಡು ಮಂತುಲೆ. ಏರು ಕೂಡ ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಂತ್ ಸಬ್ಸ್ಕ್ರೈಬ್. ಸಬ್ಸ್ಕ್ರೈಬ್ ಮನ್ಪುಲೆ, ಲೈಕ್ ಶೇರ್ ಮನ್ಪುಲೆ, ಸಪೋರ್ಟ್ ಮನ್ಪುಲೆ. ನೆಕ್ಸ್ಟ್ ಇದಲ್ಲ ತಿಕ್. Bye, take care, bye.